ಪಾಲಕಿ ಕಾಪುಲೆ ಜಗದೀಶ್ವರಿ ಕಟಿಲ ತಲಟು ನೆಲೆಯಾಯಿ ಶ್ರೀ ದುರ್ಗಾ ಪರಮೇಶ್ವರಿ. 1 2 3 4 1 2 3 4 1 2 3 4 1 ಶೋಕ್ ತೆಲಿಪುಜಾರ್ ತೆಲಿಪೋಡು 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 1 2 3 4 1 2 3 4 1 2 ಯಾವ ಲೋಕ ಬೆಳಗಾಯರೆ ಜಾಬಾಲಿ ಮುನಿಕುಲು ತೊಂದರೆ ನಂದಿನಿ ಪಡೆಯರು ಮಲ್ಲಿಗೆದ ಐತೊಡು ಕೊಲಸಿಗಾರನು ನಿಲ್ಕೆ ತೂರು ಕೂತ ಪೂಜೆ ಮೈಕೊಡು ದೂರಾದು ಕೋಡೆಂದ ಮಾತದುರಿ Stop. Ready. Yeah. It's ready. Yeah. ನಂದಿನಿ ತುಡದ ನಡುಟು ಬಂದ ಪುಡದೆಂದರು Ready. Ready. Yes, ready. Ready. Yes, action, Nanbu. Ready. Ready.